ಕ್ಲಾಸ್ ಡೇ ರಾಜೇಶ್ ಉಂದೆಂಚಿನ ಈನ ಪೀಸ್ ಒಂಜಿ ಬುಡ್ಪವನ್ ಒಮ್ಮೆ ದೋಸೆ ದಿನದಲ್ಲಿ ಆಶೀಶ್ ಮಂದಿ ಎಷ್ಟು ಕ್ಯೂಟಲ್ಲಿ ತುಲಿ ಒಮ್ಮೆ ಒಂಜಿ ಪೊದು ಬೋರ್ಡ್ಗೆ ಓಣ ಪೊನ್ನಿತ್ನ ಪನ್ಲೆ ಅವ ದೊಡ್ಡನಗಳು ಮೇರೆ ಅಜ್ಜಿ ಸೋಲಿ ಮೇಗಳು ಪೂರ ಅಜ್ಜಿನಗಳು ಎನ್ನ ಇಲ್ಲಿ ತೆಲ್ಪಲಿ ಹಾಯ್ ಫ್ರೆಂಡ್ಲಿ ಅಲೇ ನಲ್ಪೋಡು ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲಾಗ್ ಇನಿ ನಾನು ಹೆಂಗೆ ಅಣ್ಣನ ಮೆಹಂದಿ ಫಂಕ್ಷನ್ ಬೋದೆ ರಾಕೇಶ್ ಅಣ್ಣನ ನೀ ಮೆಹಂದಿ ಫಂಕ್ಷನ್ ಉಲ್ಲೆ ಇತ್ತೆ ಅಗನ ಇಲ್ಲಡೆ ಉಲ್ಲೆ ನನ್ನ ಬೈಯರ್ ತೂಕ ಇನ್ನ ಮೆಹಂದಿ ಗಮ್ಮರ್ ತೂಕ ಇನ್ನ ನಲ್ಪುಗ ಡಿ ಜೆ ನಲ್ಪುಗ ಎಂಚಾಫನ್ ತೂಕ ಇತ್ತೆ ಪೋಯಿ ರಾಕೇಶ್ ಅಣ್ಣಡ ಪಾತೆರ್ಗ ಒಳ್ಳೆಯರು ಗೊತ್ತುಜಿ ತೂಕ ಪೂರ ರೆಡಿ ಅವನುಂಡು ನಮ್ಮನ ಮದ್ಮೇಲೆ ಗಮ್ಮತ್ತು ತೋಲಿ ದೊಡ್ಡನಗಳು ಮೇರೆ ಅಜ್ಜಿ ಸೋಲಿ ಮೇಗಳು ಪೂರ ಅಜ್ಜಿನಗಳು ಎನ್ನ ಇಲ್ಲಿ ತೆಲ್ಪಲಿ ಹಾಯ್ ಫ್ರೆಂಡ್ಲಿ ಮುಲ್ಪತ್ತು ಇರುವೇರು ಮೆಗ್ದಿನಗಲು ಒಂದು ಅಮ್ಮ ಹಾಯ್ ನಮ್ಮನ ಡಿ ಜೆದವ್ರು ಪೂರ ರೆಡಿ ಆಗೊಂಡುಲ್ಲೇರು ತೋಲಿ ನಮ್ಮ ಡಿ ಜೆ ಬಾಯ್ ನಮ್ಮ ರಾಜೇಶ್ ತೂದಿಪ್ಪರು ಕ್ಲಾಸ್ಮೇಟ್ ಮೇರ್ಲ ಡಿ ಜೆನಿ ತೂಕ ಇನಿ ಎಂಚ ಡಿ ಜೆ ಒಟ್ಪೇರು ಅಂತ ತೂಕ ಮೇರೆ ನವತ್ತ ಇರೇನ ಪುದಾರ ಎಂಚ ಪ್ರವೀಣ್ ಬಂದು ಎಂಚ ಡಿ ಜೆ ಒಟ್ಪೇರು ತೂಕ ನಲ್ಪುಗ ರಾಜೇಶ್ ತೋಲಿ ಬಿರೇನ್ ಮುರನ್ ತೂದಿಪ್ಪರು ಮದ್ಮೇಲೆ ವೀಡಿಯೋಡು ತೋಲಿ ಪೂರ ಜ್ಯೂಸು ಒಂಜಿ ಗೆಪ್ಪುನಾ ಗೆಪೆ ಒಂಜಿ ಸನ್ನೆ ತೋಲಿ ಮದ್ಮೆ ಇಲ್ಲಿ ಹಾಯ್ ಅಲ್ಲಿ ಮಗಳ ಫೋಟೋ ಶೂಟ್ ಅವನುಂಡು ಚೂರು ತೆಲ್ಪೋಡು ತೆಲ್ಪಿ ಫೋಟೋ ಶೂಟ್ ಅವನುಂಟು ತೋಲಿ मेहंदी स्टार्ट आता तोलने तोली रोटिया
ದೋಸೆ ಅಂಡ ಬಾರಿ ಸ್ಪೀಡ್ ಇಲ್ಲೇರು ನಮ್ಮ ಮಾಮು ಟೋಲಿ ನಾವು ರಾಜೇಶ್ ಟೋಲಿ ಕ್ಲಾಸ್ ಡಿ ರಾಜೇಶ್ ಮುಂದೆಂಚಿನ ಈನ ಪೀಸ್ ಒಂಜಿ ಬಿಡ್ಪವನ್ ಕೋರಿಗೆ ಐಕೀನ ದೋಸೆ ತಿಂಡಾನ ವಾ ಬಾರಿ ಸ್ಪೀಡ್ ಉಲ್ಲೇರು ಮಾರ ದೋಸೆ ಬಾರಿ ತೆಲು ಉಂಡ ಅವಿ ತೂಕ ಪೊಯ್ ಅಲ್ಲೇ ನಮ್ಮ ವಿಕ್ರಮಣ್ಣದು ಅಲ್ಲಿ ನುಪ್ಪು ಕೊದ್ದೆ ಒಂದು ದಾಲ್ ಉಪ್ಪು ಇರೇನಾಡ ರಡ್ಡಿಲ್ಲ ರೊಟ್ಟಿ ದೋಸೆ ಅಂಡ ಮೇರ್ಲ ಬಾರಿ ಸ್ಪೀಡ್ ಉಲ್ಲೇರು ಇಪ್ಪಾಡು ನಮ್ಮ ಒಂಚೂರು ಲೇಟ್ ಉಂಡು ಅಷ್ಟೇ ಪಕಾನ್ ಪುಗ ಇತ್ತೆ ತೂಕ ಅಂಜಿ ಬೈ ಪಾಯಸ ಬೋಡ ಒಂಜಿ ಬರಲಿ ಹೆಚ್ಚು ಬರೋಜಿ ತುಲಿ ಮೂಲು ಉನಾಸ್ತವನಪ್ಪ ಆಂಡಿರೇನ ರಡ್ಡಿಲ್ಲ ಒಂದು ದೋಸೆ ಅಜ್ಜ ನುಪ್ಪೇನ ಡೈರೆಕ್ಟ್ ಮೇರೆ ಬಾರಿ ಕಂಜೂಸ್ ಮೇರೆ ಒಂತೆ ಕಾಲು ನುಪ್ಪುದ ಒಂದು ದೋಸೆ ಪೂರ ತಿನ್ಪಿಚೇರಿಗೆ ತುಕ ತುಲಿ ಮೇರೆ ಕಡೆ ಚೀನಾ ಮಲ್ತಂದಿಲ್ಲ ಗೊತ್ತುಜಿ ಇನ್ನ ಮೊಬೈಲ್ ಬರ್ತೀವಿ ಪೂರ ಜನ ಉನಾಸುಡು ಬಿಸಿ ಇಲ್ಲೇರು ನಮ್ಮೆತ್ತೆ ಪಾತೆರೆ ಪೋಂಡ ಪೂರ್ದ ಗಡಿಟ್ ಅಕ್ಕರು ಮತ್ತೆ ಗಡಿಟ್ ಹತ್ತು ತಿನ್ನಿ ಎಲುಟ್ಟು ಅಕ್ಕರು ಇಲ್ಲೇರು ನಾವು ಉನಾಸು ಪೂರ ಆವಡು ಬಕ್ಕ ಪಾತಿರ್ಗ ಎರಡು ಪೂರ ಪಾತಿರು ಮುಂಬೆಡು ಎರಡು ಪಾತಿರ್ಗ ಹೋಯ್ ಅನ್ನ ಪಕ್ಕ ನಮಸ್ಕಾರ ಹೆಂಗೆ ಚೊಲ್ಲರು ಒಮ್ಮೆ ತೋಲಿ ಏಟು ಕ್ಯೂಟ ದುಲ್ಲಿ ತೋಲಿ ಆಶೀಶ್ ಬಂದು ಒಮ್ಮೆ ದೋಸೆ ತಿನ್ನೋದಿಲ್ಲಿ ಆಶೀಶ್ ಬಂದು ಏಟು ಕ್ಯೂಟಲ್ಲಿ ತುಲಿ ಒಮ್ಮೆ ಒಂಜಿ ಪೊದು ಬೋರ್ಡಿಗೆ ಓಣ ಪೊನ್ನಿತ್ನ ಪನ್ಲೆ ಅವ ಹೈಟ್ ಏಟ್ ನಿನ್ನ ಬೋರ್ಡಿಗೆ ಪೊನ್ನಿತ್ನ ಪನ್ಲೆ ಅವ ಬರುವ ಅವ ಆಂಡ ಇರೇನು ಅನಸ್ಪುರ ಆಂಡ ಸ್ಟಾರ್ಟಿಂಗ ಸರಿ ಸರಿ ಬಗ ನಲ್ಪುಗ ಸಿಕ್ಕಲಿ ಇಲ್ಲ ಬೋಡ ಸರಿ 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 ಅಂಡೆ ಕುಡಂಜಿ ಮಾತ್ರ ಬರಂಡ ಸರಿ ಸರಿ ಏ ಒಂದೀನ ಹಿಂಗೆ ಗೊತ್ತು ಬುಡ್ಪ ಬನ್ನು ಒಂದೀನು ಮನೋಲಿ ಅವು ವೆಜ್ ಅದ ವೆಜ್ ಬಕ ಒಂದು ಬದಿದ್ದ ಕಡ್ಲೆ ಅವು ಬರ್ಚಿ ಮನೋಲಿ ಒಂಜಿ ಅವು ಬ್ಯಾಟೆಜ್ಜ ಅವು ಐತ ಗಾಡಿ ಲಾಂಬತ್ ಮಾರೆ ಅಕ್ಕಿ ತಿಂತೂಲ ಕೋರಿಯಾ ಏ ಒಮ್ಮೆ ಮನೆ ಪೂಜೆ ಹೊರ ಪೋಡ ಮಾರೆ ಅಂಚಿ ಬಂದೆ ತೋಲಿ ಆಲ್ಮೋಸ್ಟ್ ಅಲ್ಲೇ ನಲ್ಪೋಡು ನಮ್ಮ ಡಿ ಜೆ ಸ್ಟಾರ್ಟ್ ಆಡ ನಲ್ಪ ಡಿ ಜೆ ತೋಲಿ ಡ್ಯಾನ್ಸರ್ ನಗಲು